ಎಂಕ್ ಎನ್ನ ಅಪ್ಪೆಲ್ಲ ಡುಪ್ಪುನಾಗಲ್ಲ ಎನ್ನ ಪಪ್ಪ ದುಪ್ಪು ಎನ್ನ ಅಜ್ಜರ ದುಪ್ಪು ಮಾತೆರಗಲ ಒಂಜಿ ಸಮಾಜಡು ಕಟ್ಟ ಕಡಿತ ವ್ಯಕ್ತಿನ ತೂಪಿನಂಚಿನ ಒಂಜಿ ಆಸೆ ಎನ್ನ ಅಜ್ಜರು ಅಮ್ಮನ ಪಪ್ಪ ಆರಿತೇರು ಆರು ಒಲ್ಪಲ ದಿಂಗೆ ನಮ್ಮ ದೂರ ಹಳ್ಳಿ ತಿನ್ನಕಲು ಪ್ಲಸ್ ತೆರ್ಪೋನಾಗ ಒಂಜಿ ಈತ್ ಚಾಕ್ಲೇಟ ಮಿಠಾಯಿ ಅಂಜಿನ ಪತ್ತೊಂದು ಸದಿತ್ತಿಗೆ ನಂಗೆ ಜೋಕ್ಲೆ ಪ್ರಾ ಕೊರೊಂದು ಪೋಪಿನ ನಮ್ಮ ಅವೇನು ಪೂರ ತೂತ ಯಾನ್ ಉಪ್ಪುನೆ ಏರೆಗ್ ಹುಷಾರಿಜ್ಜಿ ಅಕಲ್ ಅಲ್ಪ ಅಕಲ್ ಇಲ್ಲಾಗ ಅಕ್ಲೆಗೆ ಆಸ್ಪತ್ರೆ ತೋರ ಆಯ್ತಿದ್ದಲ್ಲ ಅನ್ನ ಕಾಡಿದ್ರೆ ಅಲ್ಲೇ ತುಂಬೋದು ಆಸ್ಪತ್ರೆ ಪಾದಲೆ ತೋರ್ಪಿನ ಅಂಚಿನ ಕೆಲಸ ಮಲ್ಪ ಕರಿ ರಸ್ತೆಡ್ ಒಂದು ಆಕ್ಸಿಡೆಂಟ್ ಆದಿತ್ತೇನು ಯಾನ್ ಅದೇನು ದಾಂಡ್ ಬೈದ ಇದ್ರು ಹಿಂಗೆ ಸಭೆ ಸೇರ್ದಿತ್ತೇನು ಆಂಡಲ್ಲ ಎಂಕ್ ತಡೆ ತೊಂದ್ರೆ ಆಯ್ತು ದಾದನ ಒಂಜಿ ಆತನ ತೂಕ ನಮ್ಮ ಬಂದು ಡ್ರೈವರ್ ಕೂಡ ರಿಟರ್ನ್ ಪೋದು ತೂಕ ಬಂದು ಅಡ್ಡೆ ಅಲ್ಪ ಪೋನಾಗ ಒಂಜಿ ಬಾಡಿ ಜೈದಿನ ಒಂಜಿ ಜೆಬ್ರಾದರ್ ಇರೋದು ಅಂದ್ ಮಾರ್ಗದ ಬರೀಟ್ ನಂಗೆ ಗೊತ್ತಿಲ್ಲ ಜೆಬ್ರಾದ್ ಬೇತದಾಲ ಮಲ್ಪುಜೇರು ಜನಕುಲು ಖಾಲಿ ತೂಪಿನವೇನು ಫೋಟೋ ತೆಪ್ಪನು ತೂಪಿನಿ ವಿಡಿಯೋ ಮಲ್ಪನು ಆ ಸಮಯ ಎಂಚಿನಾತನ್ ಪಂಡ ಯಾನ್ ತಿರ್ಗಾದ ಪೋಯೆ ಯಾನ್ ಪಂಡ ಎನ್ನ ಪೂರ ಗುರ್ತದಕ್ಕಲೆ ಹೈವೇ ದಕ್ಕಲು ಹೈವೇ ಪೆಟ್ರೋಲ್ ದಕ್ಕಲು ಅಕ್ಕಲು ಪೂರ ಎತ್ತೇರು ಹೋತುನಾಗ ಮುಟುತುಯೆ ಇಂಚೆ ಮುಟುತುಕ ಶ್ವಾಸ ಇಟ್ಟಿಲ್ಲ ಏನ ಈಗ ಕೊನೋದು ದೇವೇರ್ ಲೆಕ್ಕ ಎಂಕೆ ಡಾಕ್ಟರ್ ರಾಜ ಆದರ್ಶ್ ಹಾಸ್ಪಿಟಲ್ ಅವಳು ಏಪನೆ ವಾಪೊರ್ತಿಗೆ ಯಾನ್ ಪವಡ್ ಅಂದ್ ವಾಪೊರ್ತಿಗೆ ಯಾನ್ ಪೋಡಲ್ಲ ಯಾನೊಂದು ಮುಲ್ತು ಫೋನ್ ಮಲ್ತು ಪೇಟೆಗೆ ಅಲ್ಪ ಎಲೈಟ್ ಆದು ಪೋಯರು ಅಲ್ತ ಡಾಕ್ಟರ್ ಚಂದ್ರಶೇಖರ್ ನಂತು ಯಾನ್ ಏಪಲ ನೆನಪು ಮಲ್ಪೊಡೆ ನಾ ಒಂಜಿ ಪಲನ ಸ್ಥಾನಡುಲ್ಲೇರಾರು ಎನ್ನ ಇಲ್ಲಾಗ ಆತೈತೆ ಎಂಚಿನಾತನ್ ಪಂಡ ಏರ್ಲ ಏನಂತ ಏನು ಜೇರಿ ನನ್ನ ಕೆಂಡನಿ ಹೆಂಗೆ ಫುಲ್ ಸಪೋರ್ಟ್ ಕೊಡ್ದು ಕೆಲಸ ಮಲ್ಪಲ ಬಂತಾರೆ ಜೋಕಲ್ ಮಲ್ಲ ಆತೇರು ಎನ್ನ ಕೆಲಸ ಯಾನ್ ಮುಂದುವರ್ಸೊಂದು ಪೋಪೆ ಆಯ್ತು ಎದುರು ಪೋಪಾಲು ಅಲ್ಲಿಗೆ ದಾದ ಅಲ್ಲ ಕಾರಿಗೆ ಚಕ್ರ ಕಟ್ಟದಾಳ ಅಂಚೆ ಪಂಪಿನಾಕಲು ಆಣ ಹೆಂಗ್ ಹೌದಲ್ಲ ಯಾನ್ ದೇವರಿಗೆ ಸಮಾಧ ಜನಕಲ ಸೇವೆ ಮಾಡ್ಕೊಂಡು ಹೋಗ್ತೀನಿ ಹೆಂಗ್ ಕೊಂಚ ದೇವರ ನಂಗೆ ಆಶೀರ್ವಾದ ಇತ್ತು ನಾನು